ಕೇನೋಡು ಪನ್ನೆ ಪನ್ನೆ ಕೇನೋಡು ತಕ್ಕ ಆ ಗುರಿ ಗುಂಪು ಉಂಡಾಯ್ತಲ್ಲ. ತೂಯರೆ ವೈದಿನ ಎಂಕ್ಲೆ ತೂಯರೆ ವೈದಿನ ಅಂತ ಗೊತ್ತಾಗ್ಬಿಟ್ಟಿಂಗೆ. ಅರೆಡ್ ಜಾಸ್ತಿ ಅಂತ. ಊರಕ್ಕುಲು ಇಡೆ ಬಲೆ ಮಸ್ತ್ ಶೋಕ್ ಶೋಕ್ ಕಲೆಕ್ಷನ್ ಉಂಟು, ಮಸ್ತ್ ಶೋಕ್. ಅಲ್ತ ಕೊರ್ತೆ ಎನ್ನ ಸತ್ಯಾನ್ ಭಕ್ತಿ ಆಂಡ ಈ ಮಲ್ಪುಂಡು ಅದು ಮುದು. ಅವು ಒಂದು. ಆ ಓ ಯಾ ಡ್ಯೂಟಿ ಇರ್ದು ಬತ್ತೀನಿ ಅದು ಉಂಡೆ ಬತ್ ಉಂದಿಯೇ ಅದಕ್ಕೆ ಈ ಪಾತೆರಿಯ ಏನ್ ಪೋಪೆ. ಎಣ್ಣೆ ರಂಗಸ್ಥಳ ಆಟ ಅಂತಿಲ್ಲ ಕಾಣುಂದು. Hi lovers family, guys, good morning ಮಾತೆರೆಗ್ಲ. ಇತ್ತೆ ಕಾಂಡೆದ ಒಂಜಿ ವ್ಯೂ ನಿಕ್ಲೆ ತೋಜ್ಪಾವೊಂದುಲ್ಲೆ. ಸೊ ಇತ್ತೆ ಒಂಜಿ ನುಪ್ಪುಗು ನೀರು ದಿತ್ತೈತೆ. ಗ್ಯಾಸ್ಗ್ ಮಸ್ತ್ ಪ್ರಾಬ್ಲಮ್ ಆತು ನಂಚಾತು. ಇತ್ತೆ ದಿಕ್ಕೆಲ್ಡೆ ಪೂರ ಆಪುಂಡು. ಸೊ ಮಾರ್ನಿಂಗ್ದ ವ್ಯೂ ತೂಯರೆ ಭಾರಿ ಖುಷಿ ಆಪುಂಡು ಗೈಸ್. ಸೊ ಐಕೋಸ್ಕರ ನಿಕ್ಲೆಗ್ಲ ಈ ವ್ಯೂ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆ. ಅಂಚನೆ ಬ್ಯಾಕ್ ಗ್ರೌಂಡ್ ಪಕ್ಕಿಲ್ ಬುಲ್ಪುನ ಪೂರ ಸೌಂಡ್ ನಿಕ್ಲೆಗ್ ಕೇನೊಂದುಪ್ಪು ಎನ್ನ ಪ್ರಕಾರ. ಅಂಚನೆ ಇತ್ತೆ ಕಾಡೆ ಒಂಜಿ ಡೋರ್ ಓಪನ್ ಮಂತಿ ಪೆಟ್ಟಿಗೆ ಎಂಕಲ್ನ ದಾಸಣ್ಣಿ ತುಲೆ ಮೂಲು ತಿರ್ಗೊಂದುಲ್ಲೆ. ಅಂಚನೆ ಆಯನೊಟ್ಟುಗು ಒಂತೆ ಸೆಕೆಂಡ್ ಪೂರ ಕೊರ್ದು ಪಾತೆರ್ದು ಪೂರ ಎನ್ನ ಬೇಲೆನ್ ಒಂಜಿ ಸ್ಟಾರ್ಟ್ ಮನ್ಪೆ. ಬೇಲೆನ್ ಸ್ಟಾರ್ಟ್ ಮನ್ಪುನ ದಾದ ಪಂಡ, ಇಂದಲ ಸಾನ್ ಬಾಬಾ ನೈಟ್ ಪೂರ ಗೊಬ್ಬುದು ಇಡೀ ಗೊಬ್ಬುನ ಪೂರ ಇಡೀ ಚಾವಡಿ ಪೂರ ಮಂತುಪ್ಪುಲ. ಅವೇನು ದೀಯರನೇ ಒಂಜಿ ಅರ್ಧ ಗಂಟೆ ಬೋಡು ಎಂಕ್ಲೆಗ್. ಸೊ ಆತ್ ಸೋಫಾದಡಿಟ್, ಟೇಬಲ್ ದಡಿಟ್ ಓಲ್ ತೂಂಡಲ ಸಾನ್ ಬಾಬಾದ ಗೊಬ್ಬುನ. ಅಂಚನೆ ಸೋಫಾದ ಇಡೇಟ್ಲ ಬುಡ್ಪುಜೆರ್ ಎಂಕಲ್ನ ಸಾನ್ ಬಾಬಾ, ಅಲ್ಪಲ ಗೊಬ್ಬುನ ಉಪ್ಪುಂಡು. ಅಂಚನೆ ಒಂಜಿ morning the breakfast ಕುರ್ಲು ಒಂಜಿ ರಪ್ಪ ಮಲ್ಪುಗ ಅಂದ್ ಕುರ್ಲುನು ಮಲ್ತುದೆ ಅನಿತ್ತೆ ತೂವೊಂದುಪ್ಪರ್. ಇಂತ ತಮ್ನೇಲ್ ತೂದು ಗೊತ್ತಾದಿಪ್ಪು. ಇನಿ ಪ್ರಜ್ಞಕ್ಕಗೆ ಎಂಕಲ್ನ ಪ್ರಜ್ಞಕ್ಕ ಒಂಡೆ ನಮಗೆ ದೇರ್ಲ ಕನ್ಫ್ಯೂಷನ್ ಮನ್ಪು ಮಂತೊನಚ್ಚಿ. ಸೊ ಗೀತಕ್ಕ, ಪ್ರಜ್ಞಕ್ಕ, ಶಾರದಕ್ಕ ಪೂರ ಪನೊಂದುಪ್ಪು ಯಾನ್. ಸೊ ಅಕ್ಲೆಗ್ ದಾದನ ಓ ಜಾಲಿ ಆಪುಂಡು ಕೇನರಲ್ಲ ಅಂಚ. ಅವೇ ಹಲೆಗೆ ಒಂಜಿ ಮದ್ಮೆಗ್ ಪಾಡರೆ ಕೆಲವು ಗೋಲ್ಡ್ ಪೂರ ಬೋರ್ಡ್ ಇಪ್ಪುಂಡು. ಐಕೋಸ್ಕರ ಪೋವೊಡು ಇನಿ ಕುಡ್ಲಾಗ್ ಪೋವೊಡು. ನಮ್ಮನೆ ಗುರ್ತದಾರ್ ಉಲ್ಲೆರ್, ಆರ್ನ ಇನ್ಸ್ಟಾಗ್ರಾಮ್ದ ಪೇಜ್ಲ ಉಂಡು. ಅವೆನ್ ಬೋರ್ಡ್ ಏನ್ ಪಾಡುವೆ ನೆಟೆ. ನಿಕ್ಲೆಗ್ಲ ಅಲ್ತ ಕಲೆಕ್ಷನ್ ಪೂರ ಇಷ್ಟ ಅಂಡ್ ನಿಕ್ಲೆಗ್ಲ ಅಲ್ಪಡ್ದು ಪರ್ಚೇಸ್ ಮಂತೊನೊಲಿ. ಸೊ ಅಂಚ. ಸರಿ ಗೈಸ್, ಎಂತ ವೀಡಿಯೋನು ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಾನು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಾಡ ಸಬ್ಸ್ಕ್ರೈಬ್ ಮಾಡ್ತಾನೆ. ಅಂಚನೆ like, share, comment ಮನ್ಪ್ಲೆ. ಈತೆನ್ ಮನೊಂದು ಇಂಥ ಬ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ. ಅಂಚನೆ ಮದ್ಮೆದ ಕಾಕಜಿ ಕೊರ್ರೆ ಪೋಯರಂಡು. ಸೊ ಒಂಚೂರು ಕೆಲವು ಕಡೆಗೆ ಪೂರ ಪೋಯರಂಡು, ಅಲ್ಪದ ಬ್ಲಾಗ್ಸ್ ಮನ್ಪೆ. ಅಂಚನೆ ಅವಾಯ್ ಬೊಕ್ಕ ಗೋಲ್ಡ್ ಪರ್ಚೇಸ್ದ ಒಂಜಿ ವೀಡಿಯೋನ ಮನ್ಪುಗ. ಸರಿ ಗೈಸ್, ಈತೆನ್ ಮನೊಂದು ಇಂಥ ವೀಡಿಯೋನ ಸ್ಟಾರ್ಟ್ ಮನ್ಪುಗತೆ. ಅದೇ ಪೋರೆ ಉಪ್ಪುನೆಡ್ದಾವರ ಒಂಜಿ ಕಜಿಪ್ ಮನ್ಪುಗ ಬಂದು ಮೀನ್ದ ಕಜಿಪುನ ಒಂಜಿ ರೆಡಿ ಮಂತೊಂದುಲ್ಲ. ಒಂಜಿ ಎಲ್ಯ ಎಲ್ಯ ಮೀನ್ ಇತ್ತಂಡು. ಒಂದೇನು ನಮ್ಮ ಫಿಶ್ ಕರಿ ಮಸಾಲಾನ ಯೂಸ್ ಮಂತದೆ ಯಾನ್ ಮೂಲು ಕಜಿಪ್ ಮಂತೊಂದುಲ್ಲೆ. ಈವನ್ ನಿಕ್ಲೆಗ್ಲ ಈ ಪೌಡರ್ನ ಬೈ ಮಂತಾರಡ ಜಸ್ಟ್ ಒಂಜಿ ತಾರಾಯಿಗ್ ಪುಳಿ, ಬೆಳ್ಳುಳ್ಳಿ, ಅಂಚನೆ ಚೂರು ನೀರುಳ್ಳಿ, ಅಂಚನೆ ನಮ್ಮ ಫ್ರೈ ಮಂತದ್ದು ಪೊಡಿ ಮಂತದ್ದು ಈ ದಿನ ಮಸಾಲಾನ ಪಾಡಿಯರಡ ಮೀನ್ದ ಕಜಿಪು ಮಸ್ತ್ ಟೇಸ್ಟ್ ಆದಾಪುಂಡು, ಅಂಚನೆ ಕ್ವಿಕ್ ಆದಾಪುಂಡು. ನಿಕ್ಲೆಗ್ಲ ಬೋರ್ಡ್ ಸ್ಕ್ರೀನ್ ಬರೋದುಂಡು ತುಲೆ ನಂಬರ್. ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತಾರಡ ಮಾತ ಮಸಾಲ ಪೌಡರ್ಲ ನಿಕ್ಲೆಗೆ ತಿಕ್ಕೊಂಡು. ಅಂಚನೆ ಈ ಮಸಾಲ ಪೌಡ್ರನ್ನ ತರಕಾರಿ ಕಜಿಪುಗ್ಲ ಪಾಡೊಲಿ, ಬೆಂಡೆಗ್, ಬದನೆಕಾಯಿಗ್, ಗುಳ್ಳಾಗ್, ಉಂದೆಕ್ ಮಾತೆಲ್ಲ ಪಾಡೊಲಿ. ಅಂಚನೆ ಇತ್ತೆ ಬೆಳ್ಳುಳ್ಳಿದ ಮರ್ದ್ ರೆಡಿ ಮಂತೊಂದುಲ್ಲೆರ್, ತೂವೊಂದುಪ್ಪರ್. ಐಕ್ ಬೋಡಿತ್ತಿನ ತಾರಾಯಿದ ಪೇರು ಪೂರ ರೆಡಿ ಮಂತ್ ದೀತೆರ್. ಸೊ ಒಂದು ಈ ಪೇರುಡು ಕೊದ್ದೆ ಆರಂಡು ನೀರು, ಬೆಳ್ಳುಳ್ಳಿನ ಬೇಯ್ಪ ಆರಂಡು. ಸೊ ಈತ ನೀರುಡು ಅಂಚನೆ ಎಂಕಲ್ನ ಕುಡೊಂಜಿ ಮೇಡಮ್ ಇತ್ತೆ ಮಸಾಲದ ಮಿಷಿನ್ ದೆಕ್ಕೊಂದುಲ್ಲೇರು. ಒಯ್ಟ್ ದೆಕ್ಕೊಂತ ತೋಜಾಲಿ, ಒಯ್ಟ್ ದೆಕ್ಕೊಂದು. ಅವು ಉಲಾಯಿ ಪೂರ ಸಪುರ ಸಪುರ ಉಪ್ಪುಂಡು. ಐಕೋಸ್ಕರ ಒಂಜಿ ಪೊಸತ್ತು ಬ್ರಷ್ ಅಂದ್ ಕೂಲ್ ದೆಕ್ಕೋಚಿ ನಾನ. లేకుండా ప్లస్. ಅದೇ ಸರಿ. ಎಂಕಲ್ನ ವೇದ ಮೇಡಮ್ನ ಡ್ಯೂಟಿ ಅದೇ. ವೇದ ಮೇಡಮ್, ಹಾಂ ಅದೇ. ಹಾಂ ಹಾಂ ಬಲ್ಲೆ. ಹಾಂ ಗೈಸ್, ಎಂಕುಲು ಪಿದಾಡಿಯ ಮದ್ಮೆದ ಕಾಕಾಜಿ ಕೊರ್ರೆ. ಎಂಕಲ್ನ ಶಾನ್ ಬಾಬಲ್ ಎಲ್ಲ ಇರ್ತಲೆ ಭಾರಿ ಖುಷಿಟ್ಟು. ಮಸ್ತ್ ದಿನೋರ್ದು ಬೊಕ್ಕ ಪಿದೇ ಪೋವೊಂದುಲ್ಲೆ ರತೆ ಸಾನ್ವಿ. ಹಾಂ ಅದೇ, ಸ್ಕೂಲುಲ ರಜೆ, ಪೂರಲ್ಲ ರಜೆ. ಹೌದಾಯ್ತಿ ಕಾಯಿನಿ. ಈತ ನಮ್ಮ ದೂರ ಪೋಪಿನ ಮಗ. ಹ್ಞೂ ಹಾಂ ಪರ್ಸು ಕೊರ್ರೆ, ಓ ಪರ್ಸು ಕೊರ್ರೆ, ಓ ಪರ್ಸು ಕೊರ್ರೆ. ತೂಲೆ ಮೂಲು ತುಲೆ ಮೆತ್ತು ತೂಲೆ. ದೂರ ಪೋಪಿನ ಪನ್ನಿ. ಏಯ್ ಆಂದ್. ಗೈಸ್, ಎಂಕಲ್ನ ಮದ್ಮಲ್ನ ಅಪ್ಪೆ ಪಿದಾಡಿ ತುಲೆ ಕಾಕಾಜಿ ಬತ್ತಂದ. ವಾ ನಮ್ಮನೆ ನೇಲ ಒಂದು ಪೋಪಿನ. ಹಾಂ ನೆದ್ರ ಆತು, ನೆದ್ರ ಕುಲ್ಲೆ ಕುಲ್ಲೆ. ಆ ಸೈಡ್ ದಾದಿ ಕಣ್ಣು ಕೂರೊಂದು, ಕಣ್ಣು ಕೂರೊಂದು ಪೋಪೇರಿ ಯಾರು. ಗೈಸ್, ಮದ್ಮಲ್ ಅಕ್ಕೆರು ಕಿಸ್ ಕೊರ್ಪಿನ ತುಲಿ ಚಿಕ್ಕಿ. ಹೈ. ಜೈ ಪೋಯಾ. Guys ಎಂಕುಲು ಇತ್ತೆ ಇಲ್ಲಾಡ್ದು ಪಿದಾಡಿಯೆ ಇತ್ತೆ ಎಂಕುಲು ಪೋಪಿನ ಫಸ್ಟ್ ಪ್ಲೇಸ್ ಕಾಂತಾವರಗ್. ಕಾಂತಾವರಡೋರ ವೀಡಿಯೋಲ ಮಲ್ತಿತ್ತೆ ಮೆಹಂದಿದ ಪುರ. ಸೊ ಮಸ್ತ್ ಶೋಕ್ ಉಂಡು ಅಲ್ಪ ಅದ ಪ್ಲೇಸ್ಲ. ಇದೆಂಗಲ್ಲ ಸಾನ್ ಬಾಬಾಗ ಲೈಟ್ ಇಡು ನಿದ್ರೆಲ್ಲ ಬರೋಂದುಂಡು ತೂವೊಂದುಪ್ಪಾರು. ಸೊ ಸರಿ ನಮ್ಮ ಇತ್ತೆ ಆಡೆ ಪೋಯಿ ಗೈಸ್ ಪೋದೊಂಜಿ ಕಾಕಜಿನ ಪುರ ಕೊರ್ದು ಬರ್ಕ. ಗೈಸ್ ಎಂಕುಲು ಕಾಂತಾವರಗ್ ಬತ್ತ ಎಂಕಲ್ನ ಸಾನ್ ಬಾಬಾ ಜೈದಿರ್ತುಲೆ. ಎಂಕಲ್ನ ಸಾನ್ ಬಾಬಾಗ ಗಟ್ಟಿ ನಿದ್ರೆ ಅಂಚಾದ ಅಮ್ಮಲ ರಾಜರ್ಲ ಪೋಯೆರ್. ಸೊ ಬೈಲ್ದ ವ್ಯೂ ಪೂರ ನಿಕ್ಲೆಗ್ ಖುಷಿ ಆಯ್ತು. ನೆಕ್ಸ್ಟ್ ಇತ್ತೆ ಬೈಲಿಗೆ ಬರಂಡು ಅಮ್ಮನ ಪಪ್ಪನ ಇಲ್ಲಾಗ. ಸೊ ಪಂಡ ನಮ್ಮ ಮಾಮಿನ ಪಪ್ಪನ ಇಲ್ಲಾಗ ರಾಜರ್ನ ಅಜ್ಜಿಲ್ಲಾಗ ಪೋಯಿ ಇತ್ತೆ ರಾಜರ್ಲ ಅಮ್ಮಲ ಕಾಕಜಿ ಕೊಡ್ದು ಬರ್ಪೇರು. ರಾಜರ ಆತ್ ಬಕ್ಕ ಇಂಚಿನ ಮಾರೆ ಫಾಸ್ಟ್ ಕಾಕಜಿ ಕೊಡ್ದು ಬರ್ತಾರೆ ನಿಕುಲು. ಆರಿತ್ತರ ಆಂಟಿ? ಹಾಂ ಉಷಕ್ಕನ ಬಾಲೆತ್ತನ. ಹಾಂ ಹಾಂ ಕೆನ್ನೆ ಕುಟ್ಟಿ ಗಟ್ಟಿನಿದ್ರೆ. Guys after long time ರಾಜರ್ನ ಅಜ್ಜನಿಲ್ಲಾಗ ಕಂದಾವರ ಬೈಲ ನಡು ಅಡೆ ಪೋಂದಿಲ್ಲ ಎಂಗಲ್ಲ ಗೀತಕ್ಕನ್ಲೆ ತಂದು. ಗೀತಕ್ಕ ಫಸ್ಟ್ ಟೈಮ್ ಬರ್ಪಿನಿ. ಗೀತಕ್ಕ ಗೀತಕ್ಕ ಮಂಡೆದೆ ಕೊಟ್ವಾಡು ನೀನು ದೊಮ್ಮುಂಡಿ ಎಂಚೊಂಡಿ ಅಮ್ಮ ಅಮ್ಮ ಓ ಅಮ್ಮ ಒಂದು ಪ್ಲೇಸ್ ಎಂಚೊಂಡು ಭಯಂಕರ ರಾಜರು ಗೊಬ್ಬೊಂದು ಬುಲ್ತೊಂದು ಬೂರೊಂದು ಇತ್ತಿನ ರೋಡ್. ಹಾಂ ರೋಡ್ ಇತ್ತೆ ತುಂಬ ಮಣ್ಣು ಇತ್ತು ತೋಕ ತೋಡೆ ಪೊಯ್ ಏರು ಏನೋಡು ಪನ್ನೆ ಪನ್ನೆಗೆ ನೋಡು ತಕ್ಕ ಗುರಿ ಗುಂಪು ಉಂಡಾಯ್ತಲ್ಲ. ಸಾನ ಊರ್ನೆ ಅಲ್ಲ ಗುರಿ ಉಂಡಾಯ್ತಲ್ಲ. ಎಕ್ಕಾರ್ ದಿಂಚ ಪನೊಂದಿಲ್ಲ ಗೈಸ್. ಬಲ್ಪೊಚ್ಚಿ ಬಲ್ಪೊಚ್ಚಿ ಮನಸ್ತಾನ ಪಾಡ್ದ ಆಂಡ್ ಮಲ್ಲಜ್ಜಿ ಅಜ್ಜನಿಲ್ಲಡೆ ಅಜ್ಜನಿಲ್ಲದೆ ಅಜ್ಜನ ಜಾಗಡು ಒಂಜಿ ಬೂರ್ಲಕ್ಕ ಆಂಡ್ ದಾ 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 ಕುಡ ಕುಡ ಅಂಚನೆ ಬಲ್ಪೊಚ್ಚಿ ಸಪುರ ಸಾಧ್ಯವು ಸಪುರ ಸಾದಿ ಪೊಯ್ ಸಾನೆ ಖುಷಿ ಆತಂಡತೆ ಕಂಜಿದ ಕೆಬಿ ಗಾಲಿ ಪೋಗುಂಡತೆ ಅಂಚಾತನ್ ಪೋಲೆ ದಡನಾಟಿಗೆ ಪೋಲೆ ತೂಲೆ ಅಮ್ಮ ಪ್ಲೇಸ್ ತೂಲೆ ಅಮ್ಮ ಇಂಚಿನತೆ ಸೂಪರ್ ಪ್ಲೇಸ್ ಅವ ಅಲ್ಪ ಅಜಿರಿಗೆ ಬೂರಿ ಅಲ್ಲತಿ. ಗೈಸ್ ಎಂಕುಲು ಇಲ್ಲಾಗ ರೀಚ್ ಆಯ ಅಂಚನೆ ಮದಿಮೆದ ಕಾಕಜಿನ ಪುರ ಕೊರ್ದು ಇತ್ತೆ ಪಿದಾಡ್ನು ಗೈಸ್. ನಾನಿತ್ತೆ ಮುಲ್ತೊಡ್ದು ಸೀದಾ ಇಲ್ಲಾಗ ಪೋದು ಅಲ್ತದ್ದು ಕುಡ್ಲಾಗ ಪೋಯರೆಂಡು ದಯಪಂಡ ಮದ್ಮೆಗೆ ಬೋಡಿ ಪುನಃ ಕೆಲವು artificial gold purchase ಮನ್ಪರೆಂಡು ಐಕೋಸ್ಕರ. ಬತ್ತೆ ಇಲ್ಲಾಗ ಇಂಕಲ್ಲ ಮೇಡಮ್ ನಕಲು ಒಲ್ಲೆರ್ ಗೊತ್ತು ಅಮ್ಮೇರ್ ಬತ್ತೀರತ ಅಮೇರ್ ಅಮ್ಮೇರ್ ತುಲೆ ಫುಲ್ ಡ್ಯೂಟಿದ ಒಂಜಿ ಗೆಟಪ್ ಉಂಡು ಪಿದಾಡ್ನಿ ಇರ್ನ ಮಗಲಿಗ್ ಬಂಗಾರದ ತಂಡ್ರೆಂಡು ಕೂಡ. ಪವರ್ ಮಾರ ಅವು ಮಸ್ತ್ ಮಸ್ತ್ ಮಲ್ಲ ಮಲ್ಲ ಪಾವ ಅಂದ ಮಲಮಲ್ಲ ಕಂತಾಡ ಭಾರಿ ಅಡ್ಡ ನಿಗಲೆ ಜಯಪಂಡ ಬಂಗಾರದ ರೇಟ್ ಆಕಾಶಕ್ಕೂ ನೆಗೆದೇರಿದ್ರಿ. ಜೈ ಜೈ ಜೈ. ನಿಕುಲ್ ಜೋಕು ನಿಕುಲ್ ಮಲ್ತಾಡ ಎಂಕ್ ಭಾರಿ ಖುಷಿ. ನಾನು ಆಯ್ನಾತ್ ಮಲ್ತು ಕೊರ್ತೆ ಸತ್ಯಾನ್ ಭಕ್ತಿ ಆಂಡ ಈ ಮಲ್ಪುಂಡು ಡ್ಯೂಟಿ ಬತ್ತೀನಿ ಉಂಡೆ ಬತ್ ಉಂದಿಯೇ ಅದಕ್ಕೆ ಬಾತೇರಿಯಾ ಏನ್ ಪೋಪೆ ಎಣ್ಣೆ ರಂಗಸ್ಥಳ ಆಟ ಅಂತಿಲ್ಲ ಕಾಣುಂದು ಅದೇ ಪ್ರೀತಿ. ಗೀತಕ್ಕ ಗೀತಕ್ಕ ಬತ್ತೇರ್ತುಲಿ ರೌಡಿಸ್ಲಕ್ಕ ಶಾಲ್ ಬಾಡ. ಏ ರೌಡಿ ಗೀತಕ್ಕ ನೀರು ಅತ್ತ ಮನಸ್ಸು ಮುಟ್ಟದ ಮನ್ ನೀರ್ನ ರೌಡಿ ಈ ತಮ್ಮೆರಡು ಗಂಡವನು ಅರೆ ಮಾತ್ರ ರೌಡಿ ಅತ್ತೆ ಅರೆಗೆ ಮಾತ್ರ ರೌಡಿ ಜಿನ್ನಲ್ಲ ಅಲ್ಲ ಪೂರ ಬತ್ತೊಂದಲ್ಲ ಅತ್ತೆ ಸೀರೆ ಪೂರ ಸೀರೆ ಅಂಗಿ ಮಾಡ್ತಾರೆ. ಗೈಸ್ ಬತ್ತೇ ತುಲೆಂಗಲ್ಲ ಮದ್ಮಲಕ್ಕೇರ್ ಮದ್ಮಲ್ ಬತ್ತೋಲ್ಗೆ ಮದ್ಮಲ್ ಬತ್ತೋಲ್ಗೆ ಪಪ್ಪರ್ಬೇ ಪಪ್ಪರ್ಬೇ ಪೂರ ಬತ್ತೊಂದಾತ ಪೂರ ಪತ್ತೊಂದಿತ್ತೆ ಮ್ಯಾಚ್ ಮನ್ಪರುಂಡು ಎಂಕ್ಲೆ ತೆಲ್ಪ್ಲೆ. ಎಸ್ ಇತ್ತೆ ನಾನು ಪೋಸ್ಟಿಗೆ ಬತ್ತಾಗ ಈಗ ಒಂತೆ ಪಾರ್ಸಲ್ ಇತ್ತಂಡು. ಸೊ ಪಾರ್ಸಲ್ ಒಂಜಿ ಪೋಸ್ಟ್ ಮಂತದ್ದು ಅಲ್ತಡ್ದು ಸೀದಾ ಕುಡ್ಲಕ್ ಪೋಕಂದು ಪ್ಲ್ಯಾನ್ ಆಂಡ್. ಅಂಚ ಅದು ನೆಕ್ಸ್ಟ್ ಡೇ ರಜೆ ಇತ್ತಂಡು ಬೇತೆ ಆಪ್ಷನ್ ಇತ್ತುಜಿ ಮಲ್ಪೊಡೆ ಆ್ಯಂಡ್ ಪೋಸ್ಟ್ ಅಮ್ಮನಕುಲು ರಿಕ್ಷಾಡ್ ಕುಲ್ದಿರ್ತು ಒಂದು ಉಪ್ಪರ. ಅಂಚನೆ ಇತ್ತೆ ನಮ್ಮ ಕುಡ್ಲಗ್ ರೀಚ್ ಆಯ. ಸೊ ಇತ್ತೆ ನಮ್ಮ ಪೋಪಿನಿ ಅಪೇಕ್ಷಾ ಆರ್ನ ಇಲ್ಲಾಗ ಪೋಪುನು ವಿಡಿಯೋ ಮತ್ತೊಂದೇ ಇರ್ಪಿನಿ. ಅಂಕಲ್ ಇದ್ದೀರಾ? ಅಂಕಲ್ ಇದ್ದೀರಾ? ಇಲ್ಲ ಅಂಕಲ್ ಮೇರಿ. ಗೈಸ್ ಎಂಕುಲು ರೀಚ್ ಆಯ ಇಲ್ಲಗ್ ಮೊಕಲ್ ಉಪ್ಪುನು ಪಡಿಲ್ಡ್. ಸೊ ಅಂಚಾದ್ ಒಂಜಿ ಫಸ್ಟ್ ಟೈಮ್ ಎಂಕುಲ್ಲ ಬತ್ತದು ತೂವೊಂದುಲ್ಲ. ಬಟ್ ಕಲೆಕ್ಷನ್ಸ್ ಮಾತ್ರ ಭಾರಿ ಎಡ್ಡೆ ಇತ್ತಂಡು. ಎನ್ನ ಮೆಗ್ದಿಗಂತೂ ಮಸ್ತ್ ಇಷ್ಟ. ಅಂಚನೆ ಯಾನ್ಲ ಕೆಲವೇನು ಚಾಯ್ಸ್ ಮಂತೊಂಡೆ ಮೂಲು. ಸೊ ಮಸ್ತ್ ಕಲೆಕ್ಷನ್ ಉಂಡು ಮೂಲು. ಸೊ ನಿಕ್ಲೆಗ್ಲ ಬರೊಲಿ ಬೋರ್ಡುಡ ಎನ್ನ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊಡ್ದುಪ್ಪೆ ಅವಳು ನಿಕ್ಲೆ ಪೋದಾರೇನು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಗೈಸ್. ಇತ್ತೆ ಕೆಲವು ಮಾತ ಐಕ್ ಸೀರೆಗೆ ಬೋರ್ಡ್ ಇಪ್ಲಕ್ಕ ಮ್ಯಾಚ್ ಮನ್ಪರೆ ತೂವೊಂದುಲ್ಲ ನಮ. ಸೊ ಎಂಕಲ್ನ ಕಿನ್ನಿ ಕುಟ್ಟಿರು ಪೂರ ಪಾಡೊಂದುಲ್ಲ ಇರ್ತುಲೆ. ಕೈಕ್ ಮೇಯ್ಕ್ ಪೂರ ಪಾಡ್ದು ಒರ ತೂವೊಂದುಲ್ಲೆರ್. ಅಂಚನೆ ಎಂಕಲ್ನ ಪ್ರಜ್ಞಕ್ಕಗ್ ಬೇಗಡ್ ಇಷ್ಟ ಆಪುಜಿ ಅಂಚ ಮಸ್ತ್ ಪೊರ್ತು ತಾಗುಂಡು ತೂಯೆರೆ ಅಂಚ ಇತ್ತೆ ತೂವೊಂದುಲ್ಲೆರ್. ಪ್ರಜ್ಞೆ ತೂಯರೆ ವೈದಿನ ಎಂಕ್ಲೆ ತೂಯರೆ ವೈದಿನ ಅಂತ ಗೊತ್ತಾಗ್ಚಿ ಅರೆ ಜಾಸ್ತಿ ಪೂರ ಕುಲಿ ಇಡೆ ಬಲೆ ಮಸ್ತ್ ಶೋಕ್ ಶೋಕ್ ಕಲೆಕ್ಷನ್ ಉಂಡು, ಮಸ್ತ್ ಶೋಕ್. ನಮ್ಮ ಬೋರ್ಡ್ ನಾನು ಲೊಕೇಶನ್ ಪೂರ ಪಾಡ್ವೆ ಅದ ಅಪೇಕ್ಷಾ ಬತ್ತದ ನಿಕ್ಲೆಗ್ ತೂವೊಲಿ. ಓನರ್ ತೋಜಾಲೆ. ಓನರ್ ಒಂದು ಇರಲ್ಲ. ಇಕ್ಕಿಯು. ಒಂದೇ ನಿಖಿತ್. ಏ ಪೂಜಾ, ನಿಕ್ಕುಂದೇ ಸೆಟ್. ನದಿ. ಪ್ರಜ್ಞಕ್ಕ ಅಡ್ಡ ಅಡ್ಡ ಉಂಟು ನೀನು. ಭಾರಿ. ಫೈನಲಿ ಕೆಲವು ಮಾತ ಗೋಲ್ಡನ್ನು ತೂದು ಬತ್ತ ಇತ್ತೆ ಇಲ್ಲಗ್ ರೀಚ್ ಆಯ. ಎಂಕಲ್ನ ಪ್ರಜ್ಞಾಕನ ಪೂರ ಕೆಲಸದಿನ ಪೂರ ಬಂದು ಅಂತ ದೀವೊಂದಲ್ಲಿ ಇರ್ದು ಒಂದು ಪರ. ಅಂಚನೆ ಎಂಕಲ್ನ ಸಾನ್ ಬಾಬಾ ಆರ್ನ ಮಾಮಗ ತಿಕ್ಕದಿನ ಒಂಜಿ ಕರಾಟೆಗ್ ತಿಕ್ಕದಿತ್ತನ್ ಪ್ರೈಸ್. ಸೊ ಅವೇನು ಕದ ಪರೆ ಪ್ಲ್ಯಾನ್ ಮಲ್ತೊಂದುಲ್ಲೆರ್. ಅವೇನು ಅಂಚಿ ಇಂಚಿ ಪತೊಂಪೋದು ಆರ್ಲಕನಿ ಐಟ್ ಎಂಚ ಉಂಡುದಿಲ್ಲ ಅಂಚನೆ ಕರಾಟೆದ ಸೀನೆಲ್ಲ ಮಂತೊಂದುಲ್ಲೆರ್ ಆರ್ ತೂವೊಂದುಪ್ಪರ್. ಅಂಚನೆ ಎಂಕಲ್ನ ಗೀತಕ್ಕಗಂತೂ ಪುರ್ಸೊತೆ ಇಜ್ಜಿ ಪಾಪ. ಇಲ್ಲಾಗ ಬತ್ತು ತೂನಗ ಎನ್ನ ಮೇರೆ ಜೆಂಜಿ ಕಂದಿತ್ತೀರು. ಅಂಚದ ಜೆಂಜಿ ಮಸಾಲಾನ್ ಮಲ್ಪರೆ ಪೂರ ಮಸಾಲ ಪೂರ ಮಂತೊಂತೀರು, ಫ್ರೈ ಮಂತೊಂತೀರು. ಸೊ ಮಸ್ತ್ ಸಾಕಲಾತನ್ ಗೈಸ್. ಕಾಂಡೆಡ್ದ್ ಬಯ್ಯ ಮುಟ್ಟ ಪೋದು ಬದದೇ ಸಾಕಾಪುಂಡು, ಏಪ್ರಿಲ್ ಎಂಡ್ ಮುಟ್ಟಲ. ಅಂಚನೆ ಇತ್ತೆಂಗಲ ಸಾನ್ ಬಾಬಾ ತುಲೆ, ಆರ್ನ ಅಜ್ಜೆರೆಗ್ ಒಂಜಿ ಕುಜಲ್ ಬರ್ಚರೆ ರೆಡಿ ಆತೆರ್. ಸೊ ಮಸ್ತ್ ಖುಷಿ ಆರೆಗ್ ಒಂಜಿ ನಮ್ಮೆರ್ನ ಕುಜಲ್ ಬರ್ಚುನು ಪಂಡ, ಆರ್ನ ಇತ್ತಿನ ರಡ್ಡ್ ಕುಜಲೆಲ್ಲ ತಲ್ಪುನು ಪಂಡ ಬಾರಿ ಇಷ್ಟ. ಸೊ ನಮ್ಮೆರ್ಲ ಲಾಯ್ಕಡ್ ಮಂಡೆ ಕೊರೊಂದುಲ್ಲೆರ್ ತುಲೆ ಅರೆಗ್. ಸೊ ಸರಿ ಗೈಸ್, ಇನ್ನಿತ ವೀಡಿಯೋ ಒಂಜಿ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ ಗೈಸ್. ನಾನು ನೆಕ್ಸ್ಟ್ ಲಾಗಡ್ ತಿಕ್ಕಗ ಅದನ್ನೆಟ ಸ್ಟೇ ಟ್ಯೂನ್. ಟಾಟಾ, ಬಾಯ್.